ಐಕ್ಲೆನ್ ಆಪರೇಷನ್ ಕೊನನಕನೆ ಇಂಕ ಕಣ್ಣು ನೀರು ಬತ್ತುಂಡು. ಇಂದೇ ಪಾಪ ಚಾರ್ಲಿ ಗುಂಡತೆ ಮದ್ದಿ ಪೋತುಂಡವೆ. ಕೆಲವರು ಕಣ್ಣುಡು ನೆತ್ತಿರಿಜ್ಜನ್ನಕ್ಲು ಉಲ್ಲೆರತೆ. ಅಂಕಲ್ನ ಬೆಳ್ಳಿನ ಆಂಡ್ ಆಪರೇಷನ್. ಇಂಕ ತುಯರ್ನೆ ಮಂಡೆ ಬೆಚ್ಚಾಪುಣಿ ಯಾನ್ ಮಾತ್ರ ಉಲಾಯಿ ಪೋಪುಜಿ. ಈ ದಾದಂಬೆ ಮೂಜಿ ಜನಲ ಬರೋನುಲ್ಲೆರು. ನಮಸ್ಕಾರ ಮಾತಿರಿಗಲ, ನಮ್ಮ ಲೈಫ್ ಆಫ್ ತುಳುವಸ್ ಚಾನೆಲ್ಗೆ ಮಾತಿರಿಗಲ ಸ್ವಾಗತ. ಇನಿ ಯಾನೊಂಜಿ ಅಯ್ಯೋ ಈ ಕೋರ್ಲು ಎಂಚಿನ ಮೂಲಿಜ್ಜೆ ಬೀಡು ಮನ್ಪುನ ಉಂದುವೇ ಬಂಗ ಕೋರ್ಲು ನಾಯಿಲು ಪುಚ್ಚೆಲು ಪೂರ ಕಿರಿಕಿರಿ ಮನ್ಪ ಅಲ್ಲ ಇಕ್ಲ್ನ ಕೇನುಂಡತೆ ವಾಯ್ಸ್. ನಮಸ್ಕಾರ ಮಾತಿರಿಗಲ, ನಮ್ಮ ಲೈಫ್ ಆಫ್ ತುಳುವಸ್ ಚಾನೆಲ್ಗೆ ಮಾತಿರಿಗಲ ಸ್ವಾಗತ. ಇನಿ ಯಾನೊಂಜಿ ಬಾರಿ ಬಂಗದ ವೀಡಿಯೋಡು ನಿಕ್ಲೆನ ಎದುರು ಬರೋಂದುಲ್ಲ. ದಾದ ಪಂಡ ನಮ್ಮ ಇಲ್ಲದ ರಡ್ಡ್ ಪೊಣ್ಣು ನಾಯಿಲೇನು ನಮ್ಮ ಆಪರೇಷನ್ ಮನ್ಪರೆಲೆ ತೊಂಪು ಒಂದುಲ್ಲ. ಎಂಕಲ್ ದೂರಕ್ಕೂ ಒಂದುಲ್ಲ ಬಂಡ ಬಿಸಿ ರೋಡುಡು ಅಲ್ಪ ಒಂದು ಆಪರೇಷನ್ಗೆ ಮಾತ ಒಂಜಿ ಅರೇಂಜ್ಮೆಂಟ್ ಆತುಂಡು, ಅಂಚ ಅಡೆಲೆ ತೊಂಪು ಒಂದುಲ್ಲ. ಎಂಕಲೆಗ್ ಸತ್ಯ ನಮ್ಮ ಮಸ್ತ್ ಪೋಡಿದೆರ್ ಅವೆ ಪಂಡ ಇತ್ತೆ ನಮ್ಮ ಗಾಡಿಡ್ ಐಕುಲು ಕುಲ್ಲುವನ ಹೆಜ್ಜ ಅಂದೆಲ್ಲ ಗೊತ್ತಿಜ್ಜಿ. ಐಡ್ದ್ ಬೊಕ್ಕ ಅಲ್ಪ ಎಂಚ ಐಕುಲು ರಿಯಾಕ್ಟ್ ಮನ್ಪು ಅಂದೆಲ್ಲ ಗೊತ್ತಿಜ್ಜಿ. ಅಂಚ ಮಸ್ತ್ ಪೋಡಿಗೆ ಒಂದುಂಡು. ಐಕ್ ಅಮ್ಮ ಮಾತರನ್ನ ಬಲ್ಲೆ ನಿಕುಲ್ಲ ಬಲ್ಲೆ ಅಕುಲ್ಲ ಬಲ್ಲೆ ಎಂಕ್ಲೆ ಪೋಡಿಗೆ ಒಂದುಂಡು ಪಂದ್ ಪನೊಂದುಲ್ಲೆರ್. ಐಕೋಸ್ಕರ ಯಾನ್ ದಚ್ಚುನ ಅಮ್ಮ ಬೊಕ್ಕ ಅಮ್ಮ ಮೂಜಿ ಜನ ಪೋವೊಂದುಲ್ಲ. ಬೊಕ್ಕ ಇಜ್ಜ ಯಾನ್ ಬನ್ನಗ ನಮ್ಮ ಇಲ್ಲಡೆ ಇಲ್ಲಿಯ ಕಿನ್ನಿಲಿತ್ತದೆ ನಾಯಿದ ಐಕ್ಲೇನ್ ಇತ್ತೆ ಎಂಕ್ಲು ಒಂಜಿ ಜನಕ್ ಕೊರ್ನಿ ದಾಯೆ ಪಂಡ ನನಾಯ್ತ ನೆಕ್ಕುಲು ಆಪರೇಷನ್ ಆದ್ ಬನ್ನಗ ಐದೊಕ ಐಕ್ಲು ಪೇರ್ ಮಾತ ಪರಿಯರ ಸ್ಟಾರ್ಟ್ ಮಂತಡ ಬೊಕ್ಕ ಐಕ್ ಬೇನೆ ಆಪುಂಡತೆ ಪಂದ್ ಅರ್ಜೆಂಟ್ ಅರ್ಜೆಂಟ್ ಪಾಪ ಅಕ್ಲೆನ್ ಲೆಪ್ಪುಡಾದ್ ನಮ್ಮ ಇಲ್ಲಡಿತ್ತಿನ ರಡ್ಡ್ ಕಿನ್ನಿಲು ಬಾಕಿದ ಪೂರ ಸೇಲ್ ಆದಿತ್ತ, ರಡ್ಡ್ ಕಿನ್ನಿಲು ಒರಿದಿತ್ತ ಐಕ್ಲೆನ್ನ ಕೊರಿಯ. ಅಂಚ ಐಕುಲ್ಲ ಪೋಯವೆ. ಎಂಕ್ ಐಕ್ಲು ಮಸ್ತ್ ಇಷ್ಟ ದಾಯೆ ಪಂಡ ಐಕ್ಲು ಎನ್ನೊಟ್ಟಿಗೆ ಮಸ್ತ್ ಕ್ಲೋಸ್ ಇತ್ತ ಪಂಡ ಯಾನ್ ಐಕ್ಲೆನ್ ಜಕ್ಕೆಲ್ಡ್ ಮಾತ ಕುಲ್ಲೊಂದಿತ್ತವೆ. ಐಕ್ ಎಂಕ್ ಮಸ್ತ್ ಬೇಜಾರಾಂಡ್ ಕೊರ್ನಗ. ಆಂಡ ದಾಲ ಮನ್ಪೆರೆ ಆಪುಜಿ, ನಮ್ಮೆಲ್ಲಡ ಮಾತ ದೀವೊನರೆ ಆಪುಜತೆ. ದೀದ್ ದೀದಂದೆ ಮೂಜಿ ಪೊಣ್ಣು ನಾಯಿಲುಲ್ಲ ಇಲ್ಲಡ. ಐಕೋಸ್ಕರ ಇತ್ತ ರಡ್ಡೆನ್ ಆಪರೇಷನ್ ಮನ್ಪೆರೆಂದ್ ಕೊನೊವೊಂದುಲ್ಲ. ತೂಕ ನನ್ನ ಅಲ್ಪ ಮಾತ ಎಂಚ ಆಪುಂಡು ಪಂದ್. ಮಾತೆರೆಗ್ಲ ಇನಿ ಯಾನ್ ನಮ್ಮ ವ್ಲಾಗ್ಗೆ welcome ಅಂತಂದುಲ್ಲೆ. ಕಡೆ ಮುಟ್ಟ ತೂಲೆ, ಏರ್ಲ ವೀಡಿಯೋ ಸ್ಕಿಪ್ ಮನ್ಪೊಚಿ ಪನೊಂದು ಮಾತೆರೆಗ್ಲ welcome. ಇಂದೇ ಒರ್ತಿ ಮೋಲು ಬೆಳ್ಳಿ ಮೊಲೆನೆಂಕಲು ಆಪರೇಷನ್ಗೆ ಕೊನೊಂದುಲ್ಲ. ಇಂದೇ ಬೊಕ್ಕೊರ್ತಿ ಮೋಲು ಚಾರ್ಲಿ. ಅಯ್ಯೋ ಬಾಬಾ ಮೊಲ್ಲ ಜೋಕ್ಲೆ ಎಂಕುಲು ಮಾತ ಕೊರ್ನಿಯಾವೆ ಇತ್ತ ಒಂಜಿ ಜೋಕುಲ್ಲ ಅಜ್ಜಿ ಈ ದಾದಂಬೆ. ಇಂದೇ ಅಲ್ಲ ಫ್ರೆಂಡ್ ಆಯೆ ಟಿಂಕು ಇಂಚೇನೆ ಬೆರಿಯಪ್ಪುನಲ್ಲ. ದಾದಾ ದಾದ ಬಾತಿರ್ನು ಹಾ ದಾದ ಬಾತಿರ್ನು ಬೇ ಪೋಯ್ದೆ ಚಾರ್ಲಿ ಲಕ್ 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 ಪೊಯ್ ಲೇಟ್ ಆಂಡ್. ಪೊಯ್ ರಿಕ್ಷಾ ಮಾತ ರೆಡಿ ಆತುಂಡು. ಇಂದೆಟ್ ಪೋಯರೆ ಮೊಕುಲು ಮೋಲಿತ್ತ ಕುಲ್ಲುವಲ್ಲೆ ಜಗೊತ್ತುಜಿ ರಿಕ್ಷೆಡ್. ಬಲ ಬಲ ಬೆಳ್ಳಿ ಪೊಯ್ ಪೊಯ್. ಮೂಜಿ ಜನಲ ಬರೋನುಲ್ಲೆರು. ಅಯ್ಯೋ ಕುಲ್ಲೆ ಕುಲ್ಲೆ ಇರ್ತಿತ್ತು ಕುಲ್ಲೆ. ಎಂಗ್ಲೆಗುಂಡದು ಆಪರೇಷನ್ ಅದು ಬನ್ನೆಟ್ಟ ಬಾರಿ ಮಂಡೆ ಬೆಚ್ಚ ಒಂದುಂಡು. ಹಾಲು ಜಲ್ಪುಡು ಇಂದು ಒಂಜಿ ಜಕ್ಕೆಲ್ಡೆ ಕುಲ್ದುಂಡು ಎಂಕಲ್ನ ಎಂಕುಲುಂಡತ್ತೆ. ಅಯ್ಯೋ ನೆಟೆ ಮಾತ ಜನ ಉಲ್ಲೆರ್. ಎಂಕುಲುಂಡತ್ತೆ ಇತ್ತೆ ಅಂದೆತ್ತ ನಾ ಇದು ಆಪರೇಷನ್ದ ಲೊಕೇಶನ್ಗೆ ಬತ್ತದಾಂಡ್. ಅವು ಅಲ್ಪ ಇತ್ತಿನ ಪಂಡ ನಮ್ಮ ಬಿ ಸಿ ರೋಡುಡು ರೋಟರಿ ಕ್ಲಬ್ ಉಂಡತೆ ಅಲ್ಪ ಇತ್ತೀನಿ. ಇಂದು ಗವರ್ನಮೆಂಟ್ ತ್ರೂ ಮನ್ಪುನ ಆಪರೇಷನ್, ಅಂಚ ಫ್ರೀ ಉಂಡು. ಅಂಚ ಎಂಕ್ಲು ರಡ್ಡ್ ನಾಯಿನ್ ಪತ್ತೊಂಬತ್ತದ ಎಂಕ್ಲೆಗ್ ಸ್ಲಾಟ್ ಉಂಡತೆ 12 ಗಂಟೆಗೆ ಅಂತ ಇತ್ತಂಡು. ಎಂಕಲ್ನ ಟೋಕನ್ ನಂಬರ್ 19 ಬೊಕ್ಕ 20 ಉಂಡು. ಅಂಚ ಅಮ್ಮಗ ಮಸ್ತ್ ಟೆನ್ಷನ್ ಆವೊಂದುಂಡು ಅವೇ ಪಂಡವರ ಆಪರೇಷನ್ ಆದ ಐಕ್ಲು ಬನ್ನೆಟ್ಟ ಮಸ್ತ್ ಪೋಡಿಗೆ ಆವೊಂದುಂಡು. ದಾಯೆ ಪಂಡ ಇನಿ ಮುಟ್ಟ ಕಂದು ಜತೆ ಎಂಕಲ್ ಅಂಚ ದಾದಂದೆ ಗೊತ್ತಿಜ್ಜಿ ಎಂಕ್ಲೆಗ್. ಐಕ್ ನಮ್ಮ ಲಕ್ಕನ ಐಕ್ಲು ಒಂಜಿ ಜೀವರಾಶಿ ಅತೆ. ಐಕ್ಲೆಗ್ಲ ಒಂಜಿ ಬೇನೆ ಆವಂದೆ ಪೊರ್ಲುಡಿ ಆಪರೇಷನ್ ಆದ್ ಮರ್ಪುಲ ಕಾವಡ್. ದಾಲ ಮನ್ಪುಜಿ. ಇಂದೆ ಮೋಲೊಂತೆ ಜೋರಾವೆ ಮುಲ್ಪದ ನಾಯಿಲೆಗ್ ಪೂರ ಬೌರೊಂದುಲ್ಲಾಲ್. ಬೆಳ್ಳಿ ತಾನೆ ಕುಲ್ಲೆ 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 ಇರು. ಎಂಕುಲುಂಡತೆ ಪೂರ ಪರತ್ತಂಗಿನೇ ಪಾಡೊಂಬೈದವೆ ದಾಯೆ ಪಂಡ ಇಕ್ಕಲು ನಮ್ಮ ಮೇಲ್ಡ್ ಕುಲೊಂದಿತ್ತವೆ ಫುಲ್ಲು ಅಂಚ ಪೂರ ಪರತ್ತಂಗಿ ಪಾಡೊಂಬೈದ ಬೊಕ್ಕದಾದ ಗೊತ್ತುಂಡೆ ಮೂಲು ಫ್ರೀಕ್ ನಾಯ್ದ ಕಿನ್ನಿ ಬೊಕ್ಕ ಪುಚ್ಚದ ಕಿನ್ನಿ ಪೂರ ಕೊರ್ಪೆರಿಗೆ ಅಂಚಾಲ ಅಲ್ಪ ಉಂಡು ಕೆಲವೆರ್ ಕೊನೆ ಇರು ಬತ್ತದ ಯಾನಿತ್ತೆ ತೋಪವೆ ನಿಕ್ಲೆಗ್ ವಾ ಟೈಪ್ದ ಮಾತ ಕಿನ್ನಿಲು ಉಲ್ಲ ಪಂದ್. ಓನಪ್ಪು ಓನು ಅಯ್ಯೋ ಇಂಕ್ ಸತ್ಯ ಇಂಚ ಮಾತ ತೂನ ಮಸ್ತ್ ಬೇಜಾರಾಪುಂಡು ದಿಕ್ಲೇನ್ ದಾದೆ ಬಾಬಾ. ಅಂದೆ ಪುಚ್ಚದ ಕಿನ್ನಿಲ್ಲೊಲ್ಲ ನೆಟೆ ಅಪ್ಪು ದಾನೆ ಓ ದಾನೆ ಮೇಲೆ ದಾನೆ ನಿನ್ನ ಓಯ್ ಓಯ್ ಪೊಣ್ಣೆ ಇರು. ತುಯ್ಯರತೆ ನಿಕ್ಲ ಅಲ್ಪ ಏತೆ ನಾಯಿ ಬೊಕ್ಕ ಪುಚ್ಚೆಲು ಮಾತ ಇತ್ತ ಪಂದ್ ಇಂಕ್ ಸತ್ಯ ಇಂಕ್ ಅಂಚ ಮಾತ ತೂನ ಬೇಜಾರಾಪುಂಡು ಅವೆ ಐಕ್ಲೆಗ್ಲ ಒಂಜಿ ಎಡ್ಡೆ ಇಲ್ಲು ತಿಕ್ಕುದು ಐಕ್ಲ ಒಂಜಿ ಎಡ್ಡೆ ಇಲ್ಲಾಗ ಪೋಡು ಪಂದ್ ಎಂಕ್ ಆಸೆ ದಾಯೆ ಪಂಡ ಐಕ್ಲ ಆ ಸಿಚುವೇಶನ್ ಎಂಕ್ ತುಯ್ಯರ ಮಸ್ತ್ ಬೇಜಾರಾಪುಂಡು ಎಂಕ್ ತುಯ್ಯರ್ನ ಇಜ್ಜಿ ಬೇಜಾರ್ ಬೇಜಾರಾಂಡವೆ ತೂಕ ನನ್ನ ನಮ್ಮ ಇಲ್ಲದ ನಾಯಿದ ಆಪರೇಷನ್ ಏತ್ ಗಂಟೆಗೆ ಆಪುಂಡು ಅತ್ತಂದ ಎಂಚ ಆಪುಂಡು ತೂಕ ಎಂಕ್ ತುಯ್ಯರ್ನೆ ಮಂಡೆ ಬೆಚ್ಚಾಪುಂಡು ಯಾನ್ ಮಾತ್ರ ಉಲಾಯಿ ಪೋಪುಜಿ ಐನೊರಲ್ಲೇ ತಂಪೋದು ಬಿಡ್ದು ಎಂಕ್ಲು ಪಿದಯ ಬರ್ಪುನಿ ದಾಪಣ ಎಂಕ ಐನ್ ಮಾತ ಕಣ್ಣಾರ ತುಯ್ಯರ ಆಪುಜಿ ಅನ್ನರ್ದು ನೀರ್ ದೂರ ಅಂಚಿ ಪೋಪಿನಿ. ದಾದ ಗೊತ್ತುಂಡು ಐಕ್ಲೆಗಿತ್ತೆ ನಿದ್ರೆದ ಅಮಲ್ದ ಇಂಜೆಕ್ಷನ್ ಕೊರಿಯರವೆ ಎಂಕ್ ಮಸ್ತ್ ಬೇಜಾರಾಂಡು ಉಂದೆಕ್ ನಮ್ಮ ಬೆಳ್ಳಿಗ್ ಕೊರಿಯರ ಮಸ್ತ್ ಬಂಗಾಂಡವ ಅಲ್ಲಿ ಬುಡ್ಜಾಲು ಕೊರಿಯರೆ ಅಂಡ ಮೂಲು ಚಾರ್ಲಿ ಅಂಡ ಬುಡಿಯಾಲು ಹೊರಡೆ ಆಂಡ್ ಎಂಕ್ ಅವೇನು ಮಾತ ತುಯ್ಯರ್ನ ಪೂಜ ಅವೆಂಗ್ ಮಸ್ತ್ ಬಂದ ಮಸ್ತ್ ಬೇಜಾರಾವೊಂದುಂಡು ಐಕ್ಲೆಗಿಜ್ಜೆ ನನ ಇತ್ತೆ ಅಡೇನು ಅಮಲ ಹುಡುಗೆ ನಿದ್ರೆ ಬರುಡುಗೆ ಅವೆರ್ದು ಬೊಕ್ಕ ಆಪ್ರೇಷನ್ ಆಗಲೆ ತಂಪೋಪೇರು ನನ್ನ ಇತ್ತೆ ಇಂಜೆಕ್ಷನ್ ಕೊರಿಬಕ ಚೂರು ವಾಮಿಟಿಂಗ್ ಆಪುಂಡುಗೆ ಐಕೆ ಎಂಕುಲು ಅಲ್ಪಾರ್ದು ಚೂರು ಇಂಚಿ ಬತ್ತ ಪಂಡ ವಾಮಿಟಿಂಗ್ ಅಂಡ ನೆಟ ಆದ್ ಬೊಕ್ಕ ಐಕ್ಲೆಗ್ ಅಡೇನು ನಿದ್ರೆ ಬರ್ಪುಂಡುಗೆ ಐರ್ದು ಬೊಕ್ಕ ಆಪ್ರೇಷನ್ಗೆ ತಂಪೋಪೇರು ಎಂಕ್ ಸತ್ಯವಾದ ದಾಯ್ ಬೈದೆ ಅಂದ ಒಂದುಂಡು ಎಂಕ್ ಎಂಕ್ ಅವು ಇಂಜೆಕ್ಷನ್ ಮಾತ ಕೊರ್ಪುನೆನ್ ತುಯ್ಯರ ಆಪುಜಿ. ಅಂದೆ ಪಾಪ ಚಾರ್ಲಿ ಗುಂಡತೆ ಮತ್ತಿ ಪೋತುಂಡವೆ ಬೇಜಾರು ಬೇಜಾರಾವೊಂದುಂಡು ಎಂಕ್ ತೂಯರೆ. ಫಸ್ಟ್ ಗುಂಡತೆ ಡಾಕ್ಟ್ರ್ ಐಕ್ ಇಂಜೆಕ್ಷನ್ ಕೊರ್ಪೇರು ಇಂಜೆಕ್ಷನ್ ಕೊರ್ನ ಕೂಡ್ಲೆ ಐಕ್ಲೆಗ್ ವಾಮಿಟಿಂಗ್ ಸ್ಟಾರ್ಟ್ ಆಪುಂಡು ಐರ್ದು ಬೊಕ್ಕ ಐಕ್ಲೆಗ್ ಮತಿ ಪೋಪುಂಡು ಅದೇ ಐರ್ದು ಬೊಕ್ಕ ಉಲಾಯಿ ಆಪ್ರೇಷನ್ ಕೊನೊಪೇರು. ಅಂಕಲ್ನ ಬೆಳ್ಳಿನ ಆಂಡು ಆಪ್ರೇಷನ್ ನನ್ನ ಮತಿ ಬರೋಡಲೆಗ್ ಅಂದೆ ಮಾತ ಆಪ್ರೇಷನ್ ಆದ ಜೇಯ್ದ ನೆಕ್ಕುಲು ನನ್ನ ಮತಿ ಬರೋಡ ಬಿಡ್ದು ಬೊಕ್ಕ ನಮ್ಮ ಕಿಲ್ಲಡೆ ಕೊನವರೆ. ಹ್ಞೂ ಹ್ಞೂ ನಮ್ಮೈತ ಆಪ್ರೇಷನ್ ಮಾತಾಂಡದೆ ಆಂಟಿಯಲ್ಲಿ ಒಂಥರ ಆತಿರು ಅರೆಗ್ ಐಕುಲ್ ಕಕ್ಕನದು ಬೇರೆಗೆ ಕಕ್ಕೆರೆ ಅರ್ಪುಂಡು ಒಂದೊಂದುಲ್ಲೇರು ಬೊಕ್ಕದಾದ ಗೊತ್ತುಂಡೆ ಮೊಕುಲು ಮಸ್ತ್ ಶೋಕ್ ಎಕ್ಸ್ಪ್ಲೈನ್ ಮನ್ಪೇರು ಪಂಡ ನನ ದುಂಬದ ಪ್ರೊಸೀಜರ್ ಎಂಚ ಐಕ್ಲೆನ್ ಎಂಚ ಜಾಗ್ರತೆ ಮನ್ಪೊಡು ಪಂದ್ ಮಸ್ತ್ ಶೋಕ್ ಎಕ್ಸ್ಪ್ಲೈನ್ ಮನ್ಪೇರು ಒಂದು ಒಂಜಿ ಇಂಚಿನ ನಮಕ್ ಗೈಡ್ಲೈನ್ಸ್ ಕೊರ್ಪೇರು that ಮಾತ ಉಂಡವೆ ನಾವು ಇತ್ತೆ ಎಚ್ಚರಿಗೆ ಅವೇರ್ನ ಐಕ್ 5 ಟು 6 ಅವರ್ಸ್ ಬೋರ್ಡ್ಗೆ ಅವೇರ್ ಬೊಕ್ಕ ಎಚ್ಚರಿಗೆ ಆಯ್ನ ಕೂಡ್ಲ ಐಕ್ ಒಂಜಿ ಫಸ್ಟ್ಗೆ ನೀರು ಕೊರಿಯರೆ ಬೊಕ್ಕ ಇನಿ ಓವುಲ ಬಾಕಿದ ಕೊರ್ರೆಜ್ಜಿ ಬೊಕ್ಕ ಎಲ್ಲ ಇರ್ದು ಬೊಕ್ಕ ನಾರ್ಮಲ್ ನಮ್ಮ ಓ ಮಾತ ವನಸ್ ಪಾಡುವ ಅಂಚನೆ ಪಾಡೋಲಿ ಅಂಚ ಇನಿ ಒಂಜಿ ಐಕ್ಲೆನ್ ಮಸ್ತ್ ಜಾಗ್ರತೆ ತೂವೊಡು ಇಲ್ಲದಲ್ಲ ತೂವೊಡು ದೇಟ್ ಪೂರ ಬರೆತೀರು ಮಾತ ದಾದ ಮಾತ ಪ್ರೊಸೀಜರ್ ಎಂಚ ತೂವೊಡು ಅವೇನು ಮಾತೆಲ್ಲ ಬರೆತೀರು. ಎಂಕುಲುಂಡತೆ ಇತ್ತ ಇಲ್ಲಡೆ ರೀಚ್ ಆಯ್ನಿ ಒಂಜಿ ಪತ್ತೊಂಜಿ ಗಂಟೆ ಪೋತ ಇತ್ತ 4 ಗಂಟೆ ಅಂಡ್ ಬಚ್ಚಿದ್ ಪೋತುಂಡು ಅವೆ ದಾಯೆ ವನಸ್ಲಾ ಮಂದೀಜ ಎಂಕ್ ಅವೇನು ತೂದೆ ಮಾತ ಅಂದೆ ತರೆ ಕುತ್ತರ ಸ್ಟಾರ್ಟ್ ಆದ ಇತ್ತೆ ಫಸ್ಟ್ ಗಿತ್ತ ಪೋದು ಫ್ರೆಶ್ ಅಪ್ ಆದು ಒಂಜಿ ವನಸ್ ಮನ್ಪೊಡು. ಯಾನ್ ದಾದ ಪನೊಡೊಂದುಲ್ಲ ಪಂಡ ಕೆಲವೇರು ದಾದ ಮನ್ಪೇರು ಗೊತ್ತುಂಡೆ ಎಲ್ಲೆಲ್ಲಿಯ ಕಿನ್ನಿ ಇಪ್ಪುನಗನೆ ನಾಯಿಲೆನ್ ಕೊಂದು ಬುಡ್ಪೇರು ಬುಡ್ಪುನ ಪ್ಲೇಸ್ ಆಂಡಲ ಸರಿ ಉಂಡಾ ರೋಡ್ ಸೈಡ್ ಅತ್ತಂಡ ಓಲಾಂಡ ಲೈಕ್ಲೆಗ್ ಬದುಕೆರೆ ಸಾಧ್ಯ ಇಜ್ಜಿ ತುಲೆ ಅಲ್ಪ ಕೊಂದು ಬುಡ್ಪೇರು ನಿಕ್ಲೆಗ್ ಅಂಚಲ ಕೆಲವರು ಕಣ್ಣಡು ನೆತ್ತರಿಜ್ಜನ್ ನಕ್ಲು ಉಲ್ಲೆರತೆ ನಿಕ್ಲೆಗ್ ಅಂಚಲ ಒಂಜಿ ನಾಯ್ದ ಕಿನ್ನಿಲೇನು ಬುಡೊಡುಂದಾಂಡ ಐಕ್ಲೆಗ್ ಒಂಜಿ ಬದುಕುನ ಒಂಜಿ ಪ್ಲೇಸ್ ಇಂದಿಪ್ಪುಂಡತ್ತೆ, ಅಲ್ಪ ಕೊಂದು ಬುಡ್ಲೆ. ಅವತ್ತಂದೆ ಪಾಪ ರೋಡ್ ಸೈಡ್ ನಾಯಿಲೆನ್ ಬುಡ್ಪಿನ, ಐಕ್ಲು ಗಾಡಿದ ಅಡಿಕ್ ಬೂರ್ನಿ. ಇತ್ತೆ ಯಾನ್ ಇತ್ತೆ ಎನ್ನ ಕಣ್ಣಾರ ತೂಯ ಬನ್ನಗ ಒಂಜಿ ನಾಯಿದ ಕಿನ್ನಿ ರೋಡ್ ಸೈಡ್ ಉಂಡು. ಅವು ಎಂಚ ನಿಕ್ಲೆಗ್ ಮನಸ್ಸು ಬರ್ಪುಂಡ ಬುಡಿಯಾರ ಎಂಕ್ಲೆ ಗೊತ್ತುಜಿ. ಎಂಕಲ್ಪ ಅಂದೆ ಎಂಕ್ಲು ಈತ್ ಪೊರ್ಲುಡು ಎಂಕ್ಲ ನಾಯಿಲೆನ್ ತೂದು ಐಕ್ಲೆನ್ ಆಪರೇಷನ್ ಕೊನನಗನೆ ಎಂಕ್ ಕಣ್ಣು ನೀರು ಬತ್ತುಂಡು. ಸತ್ಯವಾದ್ಲ ಪನ್ಪೆ, ಎಂಕ್ ಆತ್ ಬೇಜಾರಾತುಂಡು. ಆಂಡ ಕೆಲವೆರ್ ಆ ನಾಯಿದ ಕಿನ್ನಿಲು ಎಲ್ಲೆಲ್ಲೋ ಬಾಲೆ ಉಪ್ಪುನಗನೆ ಎಂಚಗೊಂದು ಬುಡ್ಪಾರ ಎಂಕ್ಲೆಗಂತೂ ಗೊತ್ತಾಪುಜಿ. ಐಕೋಸ್ಕರ ದಯ ಮಲ್ತದು ನಾಯಿದ ನಾಯಿಲೆನ್ ತಾಂಕೆರಾಯ್ಜಿಂಡ ನಮ್ಮ ತಾಂಕುನ ಬೊರ್ಚಿ. ಒಂಜಿ ವೇಳೆ ಪೊಣ್ಣು ಉಂದಾದಿತ್ತಂಡ ನಿಕ್ಲೆಗ್ ತಾಂಕೆರ ಮನಸ್ಸು ಇತ್ತಂಡ ಐಕ್ಲೆನ ಇಂಚ ಆಪರೇಷನ್ ಮನ್ಪುಲ, ಐಕ್ಲೆ ಐಕ್ಲ್ನ ಇಪ್ಪುವ. ಅಂಚ ಬಂದ ಐಕ್ಲೆ ಕಿನ್ನಿ ಕೊಂದು ಓಲೋಲು ಕೊಂದು ಬುಡೊರ್ಚಿ. ದಾಯೆ ಪಂಡ ಇತ್ತೆ ನಮಕ್ ಗೊತ್ತಾಪುಜಿ, ಕರ್ಮ ನಮಕ್ ಏಪಂಡಲ ಒಂಜಿ ಪಿರ ತಿರ್ಗುದು ಮುಟ್ಟುಂಡೆ. ಐಕೋಸ್ಕರ ಎಂಕ್ ಯಾನ್ ನರಮನೆನಕ್ಲೆನ ಬಗ್ಗೆ ಎಂಕ್ ಕನಿಕರ ಮಸ್ತ್ ಕಮ್ಮಿ. ಅಂಡ್ ಎಂಕ್ ಪುಚ್ಚೆ ನಾಯಿ ಪ್ರಾಣಿ ಪಕ್ಷಿಲೆದ ಮಿತ್ತ್ ಮಸ್ತ್ ಕನಿಕರ, ಎಂಕ್ ಅವು ಭಾರಿ ಬಂಜಿ ಸೂ ಬರ್ಪುಂಡು. ಐಕೋಸ್ಕರ ಪನೊಂದುಲ್ಲೆ ಇಡೆಗಿನಿತ ವ್ಲಾಗನ್ ಮುಗಿತೊಂದುಲ್ಲೆ. ದಾಲ ಎಂಕ್ ಪನರ ಇಜ್ಜಿ, ದಾಯೆ ಪಂಡ ಯಾನ್ ಚೂರು ಎಂಚಿನ ಪನ್ಪುನಿ ಎಮೋಷ್ನಲ್ ಆತ್ತೆ. ಐಕ್ ದಾಲ ಪನ್ಪುಜಿ. ಮಾತೆರೆಗೆಲ್ಲ ಸೊಲ್ವೆಲು, ಬಾಯ್.